ಹಲೋ ಫ್ರೆಂಡ್ಸ್, ಮಾತಾಡ ನಮಸ್ಕಾರ. ಎಂಚೋರ್ ಮಾತೆಲ್ಲ ತುಲ ಇನಿ ಎಂಕಲ್ನ ಬ್ಲಾಗ್ ಇಲ್ಲದ ಉಲಾಯ್ಡೆ ಪಂಡ ಇನಿ ದಾಯ್ತಂದ ಪಂಡ ಬಂಗು ಒಂಜಿ ಮಲ್ಲ ಒಂಜಿ ಕೆಲಸ ಮಂತೊಂದುಲ್ಲ ಬಂಗು ಪಂಡ ಏನು ಪಿದೈ ಡ್ಯೂಟಿ ಮುಗಿದ್ದು ಬಣ್ಣಗ ಒಂಜಿ ಕಿಲೋ ದ್ರಾಕ್ಷೆ ಗೊಂತುತ್ತೆ ತುಲೆ. ಇತ್ತೆ ಆ ಒಂಜಿ ದ್ರಾಕ್ಷೆದೇನು ಐನು ಸಪ್ರೇಟ್ ಮನ್ಪಿರ ಅಂಡ ಈ ಅಂದೇ ರೀತಿ ತುಲೆ. ಇತ್ತೆ ಮುಲ್ಲ ಗೊಂಚಲು ಗೊಂಚಲು ಉಂಡತ ತುಲೆ, ಈ ಈ ರೀತಿ ಗೊಂಚಲು ಗೊಂಚಲು ಉಂಡು. ಐನ್ ಪೂರ ಸಪ್ರೇಟ್ ಮಂತದ ಈ ಒಂಜಿ ಡಬ್ಬಾಗ ಪಾಡ್ನ. ಏರ್ ಗೊತ್ತುಂಡ? ಏರ್ ಗೊತ್ತುಂಡ ತುಲೆ? ತುಳೆ ಎಂಕಲ್ನ ಬಂಗು. ಬಂಗು, ಓಯ್, ಹಲೋ ಮೇಡಮ್, ಹಲೋ ಹಲೋ, ಇಂಚು ತುಲೆ ಅವರ. ಹಾಂ, ತುಳೈತೆ ಆಳಿತೆ ಕೆಲಸ ಮಂತದಲ್ಲ ಆಯ್ನೆ. ಸೊ ಅಂಚಾದ್ ಭಯಂಕರ ಬ್ಯುಸಿ ಇಲ್ಲ ಎಂಕ್ಲತೆ. ಪಿದೆ ಐತೆ ವಾಕಿಂಗ್ ಪೂರ ಪೋಡಿತ್ತುಂಡು, ಬಟ್ ಅಲೆಗ್ ಒಂಜಿ ಕೆಲಸ ಐತೆ. ಅಲ ಒತ್ತೊಂದು ಅಳಗೈತೆ ಬರಿಯರಾದ ಇಂಟ್ರೆಸ್ಟ್ ಇಜ್ಜಿ. ಪಂಡ ಈ ಫುಲ್ಲು ಈ ಒಂಜಿ ಕಿಲೋ ದ್ರಾಕ್ಷ ಉಂಡತ, ಐನ್ ಫುಲ್ ದೆಪ್ಪೊಲಾಳು. ಸೊ ಅಂಚಿನ ಪೂರ ಕೆಲಸದ ಒಂಜಿ ಬ್ಯುಸಿ ಆತಲತೆ. ಸೊ ದಾಯ್ತ ಮನ್ಪುಣ ಐತೆ. ಪಿದೈ ಪೋಡು ಉತ್ತುಂಡು ಅದ ಬಂಗು. ಇಂಚದ ಚೂರು ಐನ್ ತಿನ್ನಿಯರ್ಲ ಉಂಡು. ಇತ್ತೆ ಮುರಣ್ಲ ಮಂತಲ್ಲ. ಅಂಚ ಒಂಜಿ ಕೆಲಸ ಅಳವರ್ತಿ ಅಂತಾನೆ. ಇನಿ ಯಾಲ ಕೊಡೊಂದಿಲ್ಲ ಅಲ್ಲ ಒಟ್ಟಿಗೆ ಇಂಚ ಪೂರ ಮಲ್ಪೊಡಂದು. ವಾವ್, ತುಲೆ ಆಳಿತೆ ಅಂಚ ಪೂರ ಮಲ್ತೊಂದುಲ್ಲ ಅಲಿತೆ ಕೆಲಸ ಅದ ಬಂಗು. ಕೆಲಸ ಮನ್ಪುಣ ಮನ್ಪುಜನ? ಒಂಜಿ ದೇತೊಂಡ, ಒಂಜಿ ಒಂಜಿ ದೇತೊಂಡ ಏನು ಈ ತಿಲ್ಲ ತಿಲ್ಲ. ಹ್ಞೂ ಹ್ಞೂ ತಿಲ್ಲ ತುಲೆ. ಇಂದು ದಾಯಿಂದ ಪಂಡ ಒಂಜಿ ಆಕ್ಟಿವಿಟೀಸ್ ಕೊಡ್ತಾನೆ ಜನ. ಚಿಂಟು ಬುಕ್ಕ ಬುಕ್ಕ ಕೋಕಮ್ಮೆಲನ್ ಇಂಚಿನ ಪೂರ ತೋಂದುಪ್ಪಾಳು. ಅಪ್ಪ ಅವು ಪೂರ ಮರ್ತದ ಪಾಯರ. ಇಂಚೊಂಜಿ ಕೊರ್ಂಡ ಅಪಗಂತೊಂಜಿ ಒಂಚೂರು ಆಗಲೇ ಗೊಬ್ಬೆರ್ಲ ಗೊಬ್ಬುನಂಚೆಲ್ಲ ಆಪುಂಡು. ಬೊಕ್ಕ ಅಕ್ಲೆಗ್ ನೆನಪಾಗೆ ಒಂಜಿ ಚೂರು ಉಂದುಲ ಗೊತ್ತಾಪುಂಡು. ಸೊ ಅಂಚ ವೇಸ್ಟ್ ಮನ್ಪುಜರ ಅಲ್ಲ. ಒಂಜಿ ರಡ್ಡ್ ಮೂಜಿ ತಿನ್ಪಲ ಆತೆ ಅದ ಮಂಗ. ವೇಸ್ಟ್ ಮನ್ಪುಣ ಮಂಗ ಇಜ್ಜದ ಅಂಚದಲ ಮನ್ಪುಜರ ಅಲ್ಲಡೆ ಎಂದುಲ್ಲ ಅಲ್ಲ. ಏತ ಮನ್ಪಳ ತುಕ್ಕ ಫುಲ್ ಮಂತಲ್ಲ ಅಲ್ಲಿ ಹುಷಾರಿಂದ ಅರ್ಥ. ಜೋಕ್ಲೆ ಪೂರ ಇಂಚಿನ ಒಂಜಿ ಆ್ಯಕ್ಟಿವಿಟೀಸ್ ಕೊರೊಡು. ಅಪಗ ದಾನೆ ಆಪುಂಡ, ಈ ಕೆಲವು ಟಿವಿ ಬೊಕ ಮೊಬೈಲ್ ಪೂರ ತೂಪುನ ಚೂರು ಕಮ್ಮಿ ಆಪುಂಡು. ಸೊ ಐಕ್ಕೋಸ್ಕರ ಯಾನಿತ್ತೆ ಅಂಚಿನ ಒಂಜಿ ಆ್ಯಕ್ಟಿವಿಟೀಸ್ ಕೊರ್ಪುಣತೆ. ಬೊಕ ಇಂಚಂದ್ ಪಂಡ ಎಂಕ್ಲತೆ ಇಲ್ಲುದಲೈ ಮೂಜೇ ಜನ. ಸೊ ಅಂಚಾದ್ ಎಂಕ್ಲೆಗ್ ಒಂಜಿ ಮಂಡೆ ಹೆಚ್ಚ ಬದಾಯ್ತೆ ಪಂಡ ಇಲ್ಲಲ್ ಪೂರ ದುಂಬು ಪೂರ ಎಂಕ್ಲ ಪೂರ ಇಲ್ಲಿ ಉಪ್ಪುನದಾಯ್ತೆ ಅಂಡ ಎಂಕ್ಲ ಅಜ್ಜಿನೊಟ್ಟಿಗೆ ಪೂರ ಉತ್ತ. ಅಪ್ಪ ಅಜ್ಜಿ ಎಂಕ್ಲೆನ್ ಫುಲ್ ಪೂರ ತೂವೊಂತನೆ. ಅಜ್ಜಿನೊಟ್ಟಿಗೆ ಪೋಪುನೆ, ಬೊಕ ಅಜ್ಜಿನೊಟ್ಟಿಗೆ ಗುಡ್ಡೆಗ್ ಪೋಪುನೆ. ಬೀಜ ಇತ್ತೆ ಪೂರ ಬೀಜದ ಟೈಮ್ ಅದ. ಬೀಜದ ಟೈಮ್ ಪೂರ ಎಂಚ ಅಂದ್ಂಡ ಎಂಕ್ಲ ಬೀಜ ಬೀಜ ಪೂರ ಗುಡ್ಡೆಗ್ ಪೂರ ಪೋವಂತ. ಬೊಕ ಅಜ್ಜಿ ಬಗ್ಗೊಂದು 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 ಪೋವಂತೆರ್. ಹ್ಞೂ, ದಾಯ್ತ ದಾಯ್ತಾಂಡ್ ಬರ್ಪುಜ ತೊಲಿತ ಮಲ್ಲ ಮಲ್ಲ ಇನ್ ದೆಪ್ಪಿರ ಬರ್ಪುಜಿಗೆ ಅಲೈ. ಓ ಒಟ್ರಾಸಿ ಕೆಲಸ ಮನ್ಪೊಳತೆ. ಸೊ ಅಂಚಿನೊಂಜಿ ಅಜ್ಜಿನೊಂಜಿ ಹಾಂ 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 ದೆಪ್ಪುಗ ಬೋರ್ಚಿ. ಹಾಂ, ಅಜ್ಜಿನ ಸುದ್ದಿ ಮಾತೆರ್ನಾಗ ಅಲೆ ಮಂಡೆ ಚಾಪಣಿಗೆ. ಸೊ ಎಂಕ್ಲೆ ಪೂರ ಒಂಜಿ ಅಜ್ಜಿನೊಂಜಿ ಅಜ್ಜಿನೊಟ್ಟಿಗೆ ಉತ್ತದೊಂಜಿ ಆ ಒಂಜಿ ಅನುಭವ ತಿಕ್ಕುಂಡು. ಬಟ್ ಬಂಗುಗು ಅಜ್ಜಿನಡೆ ಪೋಂಡ ಮಾತ್ರ ಅಲ್ಲೇ ತಿಕ್ಕುನೆ ಅಂಥ ಸಮಯಗು. ಬೊಕ್ಕ ಒಂಜಿ ದಿನ ಕುಳಿದ್ರೆ ಅಡ್ಡಿನ ಕುಳಿದು ಎಂಕ್ಲ ಇಂಚಿ ಬರ್ಪ ಅದ ಬಂಗು ಅಂದಾತ. ಸೊ ಅಂಚಾದ ಇಂಚ ಎಂಕಲ್ನೆ ರಡ್ಡ್ ಜನಲ ಯಾನೇ ಅಜ್ಜಿ ಆತೈತೆ ಬಂದು ನೋಡಿ ಸೇರಿದು ಅಲ್ಲ. ಕೆಲ ಇತ್ತೆ ಇತ್ತೆ ಕೆಲಸ ಕೆಲಸದ ಕೆಲಸದ ಎಸ್ಕೇಪ್ ಆಯ್ಲಾತ ಬಂಗು. ಓಯ್ ಮಗ ಮಂಗು, ಕೆಲಸ ಇಜ್ಜ ಇಜ್ಜ? ಸೊ ಇತ್ತೆ ಅಲೆಗ್ ಅಂಚ ಪಣ್ಣಗಲೆ ಕೋಪ ಆತನ. ಅಂಚ ಕೆಲಸದ ಅಲೆ ಇಂಟ್ರೆಸ್ಟ್ ಇಜ್ಜಿ ಆಗುತ್ತೆ. ಅಂಚತೆ ಆಲತೆ ಆಲ್ನ ಬೇತೆ ಒಂಜಿ ಬೇತೆ ದಿಕ್ಕು ಕೋಪಲ ಆಗುತ್ತೆ. ಆಡೆ ಆಡೆ ಪೋಯರ ಜಾಡೆ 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 ಪೋಯರ ಬಕ್ಕಡ ಆಡೆಗೆ ಪೋಂಡ ಇಂದು ಆಪುಂಡು. ಸೊ ಅಂಚ ಪೂರ ಸಂಗತಿ ಸಂಗತಿ ಆತಂడి. ಓಕೆನಾ? ಹಾಂ, ನನತೆ ಆಲತೆ ಕೆಲಸದ ಪೋಯಲ್. ಸೊ ಅಂಚಿನ ಪೂರ ಸಂಗತಿ ನಿಂತ ಒಂಜಿ ಒಂಜಿ ಇಲ್ಲದ ಲಾಯ್ಡ್ ಒಂಜಿ ಎಂಕ್ಲ ಒಂಜಿ ಬ್ಲಾಗ್. ಓಕೆನಾ? ಬಾಯ್ ಬಾಯ್.